ಅಧ್ಯಕ್ಷರಾಯಿನ ಸೇಸಪ್ಪ ಬೈದಮನೆ ಆರ್ಲ ಚಾವಡಿಗೆ ಬರೋಡು ಬಂದ್ಯಾನ ವಿನಂತಿ ಮಂತಂದುಲ್ಲ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ, ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೆ. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ, ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೆ. ತುಂಬುರು ನಾರದ ವಂದಿತ ವಿಘ್ನನಾಶನೆ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೆ. ಆನಂದ ಗಣಪತಿಯೇ ನಿನಗೆ ವಂದನೆ, ಆನಂದ ಗಣಪತಿಯೇ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಸೂಕ್ಷ್ಮ ನೇತ್ರ ಏಕದಂತ ಸೂಕ್ಷ್ಮ ಕರ್ಣನೆ, ಡಮರುಗಹಸ್ತ ಸುಪುತ್ರ ಮುಕ್ತಿದಾತನೆ. ಸೂಕ್ಷ್ಮ ನೇತ್ರ ಏಕದಂತ ಸೂಕ್ಷ್ಮ ಕರ್ಣನೆ, ಡಮರುಗಹಸ್ತ ಸುಪುತ್ರ ಮುಕ್ತಿದಾತನೆ. ಕಶ್ಯಪಾದಿ ಮೌಲ್ಯ ಹೃದಯ ಕಮಲಾಸನೆ, ಕಶ್ಯಪಾದಿ ಮೌಲ್ಯ ಹೃದಯ ಕಮಲಾಸನೆ. ಆನಂದ ಗಣಪತಿಯೇ ನಿನಗೆ ವಂದನೆ, ಆನಂದ ಗಣಪತಿಯೇ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ರೀತಿ ಸ್ಥಾನೀಯ ಸ್ಥಳೀಯ ಶ್ರೀ ವಿಷ್ಣುಮೂರ್ತಿ ದೇವರಿಗೆ ತೆರೆದಗ್ಗ ಒಂದು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನೇತ ಬ್ರಹ್ಮಕಲಶೋತ್ಸವದ ಈ ಸುರುತ್ತ ದಿನತ ಸಮಾರಂಭದ ವೇದಿಕೆಡು, ವಿಷ್ಣುಮೂರ್ತಿ ವೇದಿಕೆಡು ಈ ಒಂಜಿ ಬಯ್ಯದ ಕಾರ್ಯಕ್ರಮ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರುಂಡು. ಈ ನಡ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿನ ಶ್ರೀಯುತ ಸೂರಜ್ ಕುಮಾರ್ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವಂತಿಲ್ಲ. ಅವೇ ಪ್ರಕಾರ ಈ ಒಂಜಿ ವೇದಿಕೆಯನ್ನು ಉದ್ಘಾಟನೆ ಮನ್ಪೆರುಳ್ಳರು ಶ್ರೀಯುತ ಮುರಳೀಧರ ತಂತ್ರಿಗಳು, ಎಡಪದವು ಕ್ಷೇತ್ರ ತಂತಿವರಿಯರು. ಅರೆಗೆಲ್ಲ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಬಯಸುವಂತಿಲ್ಲ. ಅವೇ ಪ್ರಕಾರ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಡು ಗೌರವ ಉಪಸ್ಥಿತಿ ಉಳ್ಳೇರು ಶಕುಂತಲಾ ಕೆದಿಲಾಯ, ನಮ್ಮ ಕೆದಿಲಾಯ ಬುಡ್ದಾರು ಮೇರೆಗೆಲ್ಲ ಎಂಗ್ಲನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ. ಅದೇ ರೀತಿ ನಮ್ಮಂಜಿ ಈ ಕಾರ್ಯಕ್ರಮಡು ವೇದಿಕೆದ ಉಪಸ್ಥಿತಿ ಉಳ್ಳೇರು ಮಹಿಳಾ ಸಮಿತಿ ಅಧ್ಯಕ್ಷ ಶ್ರೀಯುತ ಗೀತಾಜಿ ಪ್ರಭು ಮೇರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತಿಲ್ಲ. ಅದೇ ಪ್ರಕಾರ ಈ ಒಂಜಿ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಕೋಟೆಕಾದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ವಿವಿಧ ಸ್ತರದ ಜವಾಬ್ದಾರಿ ವಹಿಸಿದ ಪ್ರತಿಯೊಂಜಿ ಜವಾಬ್ದಾರಿ ವಹಿಸಿದ ಸದಸ್ಯರಿಗೂ ಬೊಕ್ಕ ಕಾರ್ಯಕರ್ತರಿಗೂ ಬೊಕ್ಕ ಸೇರಿದಂಗೆ ಪೂರ ಸಮಸ್ತ ಮಹಿಳೆಯರಿಗೂ ಬೊಕ್ಕ ಮಾನ್ಯರು ಪೂರ ಒಂಜೇ ಪಾತೆರಡು ಪ್ರೀತಿಪೂರ್ವ ಸ್ವಾಗತ ವಹಿಸೊಂದು ಎನ್ನ ಸ್ವಾಗತ ಕಾರ್ಯಕ್ರಮ ಮುಕ್ತಾಯ ಮಂತೊಂದುಲ್ಲ. ಕಾರ್ಯಕ್ರಮದ ದುಂಬತ್ತ ತುಡರ್ ಅರ್ಲಾವಡು. ಚಾವಡಿ ಇಡ್ತನಂಚಿನ ತುಡರ್ ಅರ್ಲಾಯರಿಗೆ ಚಾವಡಿ ಇಡ್ತನ ಮಾತ ಬಂದುಲ್ಲ ಲಕ್ಕದುಂತುದು. ಅಂಚನೆ ಐಕ್ ಸಂಬಂಧಪಟ್ಟ ಕಾರ್ಯದರ್ಶಿಲು ಬತ್ತದ ಐಕ್ ವ್ಯವಸ್ಥೆ ಮಂತ್ ಕೊರಡು ಪಣದ್ಯಾನ ವಿನಂತಿ ಮಂತೊಂದುಲ್ಲೆ. ಅಸತೋಮಾ ಸದ್ಗಮಯ, ತಮಸೋಮಾ ಜ್ಯೋತಿರ್ಗಮಯ, ಮೃತ್ಯೋರ್ಮಾ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಶಾಂತಿ ಶಾಂತಿ ಶಾಂತಿ. असतो मा सद्गमय, तमसो मा ಗಜಾನನಮಹರ್ನಿಶಂ ಅನೇಕದಂತಂ ಭಕ್ತಾನಾಂ ಏಕದಂತಂ ಉಪಾಸ್ಮಹೆ. ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ವಿಷ್ಣುಂ ಜಿಷ್ಣು ಮಹಾವಿಷ್ಣುಂ ಪ್ರಭವಿಷ್ಣು ಮಹೇಶ್ವರಂ ಅನೇಕರೂಪಂ ದೈತ್ಯಾಂತಂ ನಮಾಮಿ ಪುರುಷೋತ್ತಮಂ. ಕ್ಷೇತ್ರಸ್ವಾಮಿನೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ವೇದಿಕೆ ಜನ ಅಧ್ಯಕ್ಷರೇ, ಅಂಜನೆ ಮಾತ ಗಣ್ಯಾತಿ ಗಣ್ಯರೇ, ಅಂಜನೆ ಸದ್ಭಕ್ತರೇ, ಒಂಜಿ ಕ್ಷೇತ್ರ ಬೆಳಗೊಡುಂದಾಂಡ ಆ ಎಂಚೆ ಎಂಚೆ ದೀಪವನ್ನು ಬೆಳಗಾದನ ಅಂಚನೆ ಆ ಕ್ಷೇತ್ರದ ಸಾನ್ನಿಧ್ಯ ಬೆಳೆಗೊಡುಂದಾಂಡ 16 ವರ್ಷಗೊರ ಬ್ರಹ್ಮಕಲಶ ಆ ಕರ್ತವ್ಯನ ನಮ್ಮ ಮಲ್ಪೋಡು ಮಲ್ಪನ ಆದ್ಯ ಕರ್ತವ್ಯ ಅಂದ ತೆರಿಯೊಂದು ಮಾತ ಸಕುಟುಂಬಿಕರ ಕೆದ್ದಾಯರ್ನ ಕುಟುಂಬದಾಕುಲ್ಲ ಸದ್ಭಕ್ತಿರ್ಲ ಜೀರ್ಣೋದ್ಧಾರ ಸಮಿತಿ ದಾಕುಲ್ಲ ಪ್ರವೃತ್ತಿ ಮಲ್ತದೇರು. ನಮ್ಮ ಕರಾವಳಿ ಜಿಲ್ಲೆ ದೇವಸ್ಥಾನದ ತವರೂರು ದೇನು ಮಾತ ಕಷ್ಟಕಾರುಳ್ಳ ಮಾತ ಉಳಿಪಾದ ಬೆಳೆಸೋ ಒಂದು ಬೋತಿನಂಚಿನ ಆ ಎಡ್ಡೆಡ್ಡೆ ಆ ಜನಕುಲುಲ್ಲೇರ ಅಂಜಿನ ವಿಶೇಷವಾದ ಶ್ರೀಯುತ ದಿವಂಗತ ಕೆದ್ಲ ನಾರಾಯಣ ಕೆದ್ದಾರ್ನ ತಪಸ್ಥ ಫಲವಾದ ಈ ಕ್ಷೇತ್ರಡು ಆ ವಿಷ್ಣುಮೂರ್ತಿ ದೇವರನ್ನು ಪ್ರತಿಷ್ಠೆ ಮಲ್ತದ ಅಂಜಾದ್ಬರ್ಗ ವಿಶೇಷವಾದ ಆ ಪ್ರತಿಷ್ಠೆ ಮಲ್ತನ ದೇವರಿಗೆ ಈ ರೀತಿಯಾದ ಮಾತ ಬ್ರಹ್ಮಕಲಶ ಮಲ್ಪನಂಚಿನ ಆ ಪ್ರಯತ್ನಗೂ ನಾವು ಪ್ರವೃತ್ತಿ ಮಲ್ತೊಂದುಲ್ಲ. ಆ ಕರ್ತವ್ಯ ಇತ್ತೆ ಸುರೂತಾದ ನಮ್ಮ ನಮ್ಮ ದೇಹನ ಬುಳೆಪಾಡೊಂದಾಂಡ ಉಣೊಂದುಲ್ಲ. ಈ ಜ್ಞಾನಯಜ್ಞ ಶುರುವಾವಡು ಜ್ಞಾನಯಜ್ಞದವರ ನಮ್ಮ ಮಾತ ಆ ಧಾರ್ಮಿಕ ಪ್ರವೃತ್ತಿ ಪ್ರವೃತ್ತಿ ಮಲ್ಪನಂಚಿನ ಅಥವಾ ಮುಂದಿನ ಪೀಳಿಗೆಗೆ ಐಕೆ ವಿಶೇಷವಾದ ಸಂಸ್ಕಾರವಂತರಾದ ನಡಪಡುವಂಜಿನ ಆ ಆದರ್ಶನ ನಮ್ಮ ತೋಜ್ಪಾವಡಿಗೆ ಅಂಚಾಬನಾಗ ಕಲವು ಸಂಘೀಯ ಶಕ್ತಿ ಕಲಿಯುಗೆ ಎಂದು ಬಣ್ಣಲಕನೆ ಕಲಿಯುಗೊಡಾನಗ ಆ ಸಂಘದಾಖಲೆಗೆ ವಿಶೇಷ ವಾಂಚಿನ ಶಕ್ತಿಗೆ ಅಂಜಾಬನ ಮಾತೆರೊಟ್ಟಿಗೆ ಸೇರೊಂದು ಈ ಬ್ರಹ್ಮಕಲಶ ಪ್ರಯತ್ನಗೂ ನಾವು ಪ್ರವೃತ್ತಿ ಮಲ್ತೊಂದುಲ್ಲ. ಅಂಜಿನ ವಿಶೇಷವಾದ ಆ ಕರ್ತವ್ಯರ್ದಾವರ ಆ ಬಿಂಬೋಪಾದಿಲ್ಲ ಮಾತ ವಿಶೇಷ ವಾಂಜಿತ್ನ ಚೈತನ್ಯ ಪ್ರಾಪ್ತಿಯಾದ ಬ್ರಹ್ಮಕಲಶ ಬಣ್ಣಂದಾಂಡ ಸೃಷ್ಟಿ ಮಲ್ಪುನಿಯಿಂದ ಲೆಕ್ಕ ಕಲಾ ಬಣ್ಣಂದಾಂಡ ಕಲಾಕ್ಷೋಗು ಕಲೆಕಲೇನ ವಿಶೇಷವಾದ ಆ ಸೃಷ್ಟಿ ಮಲ್ತದ ಅಭಿಷೇಕ ಮಲ್ತನಾಡಿ ಅವು ಬ್ರಹ್ಮಕಲಶ ಅಂದ ಪುಣ್ಣಿಗೆ ಅಂಚೆ ವಿಶೇಷವಾದ ಆ ಕಲಶೋರ್ದಾವರ ಆ ಬಿಂಬೋಡು ವಿಶೇಷ ವಾಂಜಿತ್ನ ಸೊಣಪತ್ತಾಜಿ ಕಲೆ ಪರಿಪೂರ್ಣವಾದ ನಮ್ಮನ್ನ ನಮ್ಮ ಪರಂಪರೆಯಲ್ಲ ಮಾತ ಅನುಗ್ರಹ ಬಲ್ಪುಂಡು ಮಣ್ಪುನ ನಂಬಿಕೆ ವಿಶ್ವಾಸಾರ್ದವರ ಮಾತ ಗ್ರಾಮಸ್ಥರಿಲ್ಲ ಸದ್ಭಕ್ತರಿಲ್ಲ ಈ ಕರ್ತವ್ಯಗೂ ಪ್ರವೃತ್ತಿ ಮಲ್ತದ ಆ ಕರ್ತವ್ಯದ ನಮ್ಮ ಮುಂದಿನ ಪ್ರಯತ್ನಗೂ ಮಾತ ಆ ದೇವತಾ ಅನುಗ್ರಹದೊಟ್ಟಿಗೆ ವಿಶೇಷವಾಗಿತ್ನ ವಿಷ್ಣುಮೂರ್ತಿ ದೇವನ ಅನುಗ್ರಹದವರ ಮಾತರೆಗಳ ಐಕ್ಯಮತ್ಯರದವರ ನಮಲ ನಮ್ಮ ಪರಂಪರೆಲ ಮಾತ ಕ್ಷೇತ್ರಡು ಅನ್ಯತಾ ಶರಣಂ ನಾಸ್ತಿ ಎಂದು ಬರ್ತದೆ. ದೇವನ ಸೇವೆ ನಿಸ್ವಾರ್ಥಡು ಮಲ್ಪನಂಚಿನ ಸದ್ಬುದ್ಧಿನ ಸತ್ಪ್ರೇರಣೆನ ಆರೋಗ್ಯ ಸಂಪತ್ತನು ದೈವಿಕ ಸಂಪತ್ತನು ಸಂತತಿ ಸಂಪತ್ತನ ಮಾತ ಅನುಗ್ರಹ ಮಲ್ತದೆ. ಮಾತ್ರೆಗಳ ಸುಜ್ಞಾನದೊಟ್ಟಿಗೆ ಎಂಜೆ ಈ ದೀಪ ಬೆಳಗಂಡ ಅಂಜನೆ ಕ್ಷೇತ್ರವುಳ್ಳ ಮಾತ ಆ ಸೂರ್ಯಚಂದ್ರಾರ್ಕ ಪರ್ಯಂತರ ಕ್ಷೇತ್ರದ ನಂದಾಧಿಪಸದ ಬೆಳಗುಣಕ ಅನುಗ್ರಹ ಮಲ್ಪೆರೆಂದು ಎನ್ನ ದೇವರ ಪ್ರಾರ್ಥನೆ ಮತ್ತೊಂದು ಆಶೀರ್ವಾದ ಮಲ್ಪೆ. ಭದ್ರಂ ಶುಭಂ ಮಂಗಲಂ. ಶ್ರೀ ಸೂರಜ್ ಕುಮಾರ್ ಮೇರು ಗೌರವದ ಮಾನಾದಿಗೆ ಮನ್ಪುಡು ಪಣದಿಯಾನು ವಿನಂತಿ ಮಂತೊಂದಲೆ. ಅಂಚನೆ ಚಾವಡಿಡು ಐಕ್ ಸಂಬಂಧಪಟ್ಟಿನಂಚಿನ ವ್ಯವಸ್ಥೆ ಎಲ್ಲ ಮಂತ್ ಕೊರಡು ಪಣದೇನು ವಿನಂತಿ ಮಂತೊಂದಲೆ. ಶ್ರೀ ಮುರಳೀಧರ ತಂತ್ರಿ ಎಡಪದವು ಅವೇತೋ ದೇವಸ್ಥಾನದ ತಂತ್ರ ಕಾರ್ಯ ಮಂತೊಂದು ಇನಿ ಎಡ್ಡೆ ಒಂಜಿ ರೀತಿಯಡು ನಮ್ಮ ಕ್ಷೇತ್ರಗಳ ಬರ್ತದೆ ಎಲ್ಲಂಜಿ ಮುಟ್ಟ ಐತದೆ. ನಮ್ಮ ಕ್ಷೇತ್ರಗಳ ಬ್ರಹ್ಮ ಕಲಶಾದಿ ಕಾರ್ಯಕ್ರಮನು ಯಶಸ್ವಿಯಾದ ಮನ್ಪೆರಗುಲೇರು ಅರೆಗೆ ಸಮಿತಿದ ಪರವಾದ ಮಾತಿನ ಪರವಾದಲ ಸೋಲೈತು ಸೊಲ್ಮೆ ಸಂದಾಯ್ತು ಮಂತಂದುಲ್ಲ. ಅಂಚನೆ ನಮ್ಮ ಚಾವಡಿಡು ನಂಗೆ ಮಾತಿರ್ಲ ಹಿರಿಯಮ್ಮ ಐನಂಚಿನ ಕಿದ್ಲಾರ ಬೂಟದ ಅವೇತೋ ಕಾಲರ್ದು ವಿಷ್ಣುಮೂರ್ತಿ ದೇವರೇನು ಆರಾಧನೆ ಮಂತೊಂದು ಅರ್ಚನೆ ಮಂತೊಂದು ಬತ್ತಿನಂಚಿನ ಕಿದ್ಲಾಯರ ಬೂಟದ ಅಮ್ಮ ಶಕುಂತಲ ಅಮ್ಮಗೆ ನಮ್ಮ ಮಾತಿರ್ನಲ ಪರವಾದ ಮಾತೃಮಂಡಳಿದ ಅಧ್ಯಕ್ಷರಾಯನಂಚಿನ ಗೀತಾಜಿ ಪ್ರಭು ಮಾನಾದಿಗೆದ ಗೌರವದ ಮಾನಾದಿಗೆ ಮನ್ಪುಡು ಪಣದಿಯಾನು ವಿನಂತಿ ಮಂತೊಂದಲ್ಲೆ. ಮಾತಾ ಕಾರ್ಯಗಳ ಬೆರಿ ಸಹಾಯ ಕೊರ್ಪಿನ ಅಮ್ಮ ಅರೆಗೆ ನಮ್ಮ ಸಮಿತಿದ ಪರವಾದ ಗೌರವದ ಮಾನಾದಿಗೆ ಸೊಲ್ಮೆ ಸಂದಾಯ್ತು ಮಂತೊಂದುಲ್ಲ ಗೀತಾಜಿ ಪ್ರಪಂಚನೆ ಅಮ್ಮಗ್ಲ. ಪೂರಂದೇಕ್ ಮಾತೆಲ್ಲ ಜಯವಂತ ಕೊರಡು ಒಂದು ಮುತ್ತೆ ಬತ್ತಿನ ಬಿನ್ನೆರೆಗೆ ಪೂರ ಹಾಯ್. ಅಂಚನೆ ಎಲ್ಲಂಜಿ ಮುಟ್ಟಲ ಇತ್ತದು ಮಾತಿರ್ಲ ಸರ್ವ ರೀತಿದ ಸಹಾಯ ಸಹಕಾರ ಕೊರ್ದು ಈ ಸಭೆನು ಎಡ್ಡ ರೀತಿಡೆ ನಡಪಾದ ಕೊರಡು ಪಣದಂದು ಪಿರೋರಿ ಅನ್ನಿಕಡ ವಿನಂತಿ ಮತ್ತೊಂದು ಚಾವಡಿಡು ನಡತಿನಂಚಿನ ಸಭಾ ಕಾರ್ಯಕ್ರಮಕ್ಕೂ ಮುಕ್ತಾಯದ ಚುಕ್ಕಿ ದಿಯರ ಬರೊಂದುಲ್ಲೇರು ಸಮಿತಿದ ಕಾರ್ಯಂತೆರಾಯನಂಚಿನ ದೇವದಾಸ್ ಕೋಟೆಕಾರ್. ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಕೋಟೆಕರಂದೇತ ಈ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಇನ್ನಿತ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದ್ಘಾಟನೆ ಮಂತಿನಂಚಿನ, ಅದೇ ರೀತಿ ಆಶೀರ್ವಚನ ಮಂತಿನಂಚಿನ, ಈ ವೇದಿಕೆಯನ್ನು ಉದ್ಘಾಟನೆ ಮಂತು ಕೊರಿನಂಚಿನ ಶ್ರೀಯುತ ಮುರಳೀಧರ ತಂತ್ರಿ ಎಡಪದವು ಶ್ರೀಯುತ ತಂತ್ರಿ ತಂತ್ರಿಗಳು ಮೇರೆಗೆ ಎಂಗ್ಲ ಬ್ರಹ್ಮಕಲಶೋ ಸಮಿತಿ ಪರವಾದ ಉಡಲ್ದಿಂಜಿ ಸೊಲ್ಮೆ ಸಂದೈತ. ಮತ್ತೊಂದು ಮೇರಿನ ಕರಿನ ಒಂಜಿ ಬ್ರಹ್ಮಕಲಶೋ ಸಂದರ್ಭಡು ಶ್ರೀ ರಮಾನಂದ ಸ್ವಾಮೀಜಿ ಅನ್ನಪೂರ್ಣೇಶ್ವರಿ ಪನ್ಪುನ ಬಿರುದಾಂಕಿತ ಕೊರ್ದು ಅರೆನ ಗೌರವಾರ್ಪಣೆ ಮಂತಿತ್ತೇರು. ನಿಜವಾದಲ ಕೆದಿಲಾಯ ಬುಡು ಅನ್ನಪೂರ್ಣೇಶ್ವರಿ ಅವರ ಉಪ್ಪು ನಂಚಿನ ಶ್ರೀಯುತ ಶಕುಂತಲಾ ಕೆದಿಲಾಯ ಮೇರೆಗಳ ಪ್ರೀತಿಪೂರ್ವಕ ಇನ್ನ ಉಳದಿಂಜ.